So ವೀಕ್ಷಕರೇ ನಮ್ಮ ಈ ತಂಡ ಅಂತೂ ಮಸ್ತ್ ತಲಿಪಾಂಡು ಬಟ್ ಕುಡ್ಲಾಡು ಮಸ್ತ್ ಫ್ಯಾನ್ ಫಾಲೋವಿಂಗ್ ಎಸ್ಪೆಷಲಿ ಪೊಣ್ಣುಲು ಫ್ಯಾನ್ ಫಾಲೋವಿಂಗ್ ಉಪ್ಪು ಅಂಚಿನ ಲಿಂಕ್ ಮಸ್ತ್ ಮುಖಾಲ್ ಹಾಕ್ಯಾರು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಎನಿವೇಸ್ ಇರ್ನ ಪರ್ಫಾರ್ಮೆನ್ಸ್ ಎಂಚಾನ ನಮ್ಮ ಜಡ್ಜಸ್ ಏನ್ ಕಾవాలి ಫಸ್ಟ್ ಆಫ್ ಆಲ್ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಪೊಣ್ಣುಲು ಸ್ಟೇಜ್ಗೆ ಬರ್ತಾನೆ ರೂಪೇಶ್ಗೆ ಅದು ಖುಷಿ ಅಪ್ಪುಜಿ ಅಂದ್ರೆ ಪೊಣ್ಣುಲು ವೇಷ ಮಾಡಿದ ಭಾರಿ ಖುಷಿ ಬೋಡಾ ಪ್ರವೀಣ್ ನಮಸ್ತೆ ಸರ್ ರಂಜನ್ ಗುಡ್ ಶೋ ಎಡ್ಡೆತ್ತನು ಬೊಡಿತಿನತ್ ಪಂಚಸ್ಲೆತ್ತನು ಜನಕಲ್ನ ಎಕ್ಸ್ಪೆಕ್ಟೇಷನ್ಸ್ ಅಂಜ ಜಾಸ್ತಿ ಇಪ್ಪುಡು ನಿಕಲ್ನ ಫಸ್ಟ್ ಪರ್ಫಾರ್ಮೆನ್ಸ್ ಅವು ಕಂಡಕ್ಟರ್ನ ತೂದು ಎಕ್ಸ್ಪೆಕ್ಟೇಷನ್ಸ್ ವಿಲ್ ಬಿ ವೆರಿ ಹೈ ಯಾಂಕಲ್ ಯಾನಿತ್ತೆ ಕುಲ್ದುಪ್ಪುನ ನಿಕಲ್ ಬತ್ತುಪ್ಪುನಾಗಲ್ಲ ಯಾನ್ ಐಡ್ಲ ಎಡ್ಡೆ ಮಂತ್ ತುಪ್ಪುವರ ಮಂತ್ಪುವರಂದು ಎಕ್ಸ್ಪೆಕ್ಟ್ ಮಂತ್ ತುಪ್ಪು ಅಂಚ ಯು ಹ್ಯಾವ್ ಟು ಮೇಕ್ ಇಟ್ ಬೆಟರ್ ಆಲ್ ದಿ ಬೆಸ್ಟ್ ಗುಡ್ ಶೋ ಪ್ರವೀಣ್ ಥ್ಯಾಂಕ್ ಯು ಸೊ ಅಂಚನೆ ವಿಜಯನಾಥ್ ಬಿಟಲ್ ಶೆಟ್ರ್ ನಿಖಿಲ್ನ ಒಂಜಿ ಡ್ರಾಬ್ಯಾಕ್ ಬಂದಾಗ ನಿಖಿಲ್ ಫಸ್ಟ್ ರೌಂಡ್ ಬಾರಿ ಶೋಕ್ ಮಲ್ತಾರೆ ಐಡ್ ಬೊಕ್ಕ ನಿಖಿಲ್ನ ಪರ್ಫಾರ್ಮೆನ್ಸ್ ಒಂಚೂರು ತಿರ್ತು ಬರೋದುಂಟು ಇನ್ನಿದ ಪರ್ಫಾರ್ಮೆನ್ಸ್ ಒಂಚೂರು ಉದ್ದ ಆತುಂಡು ಬೊಕ್ಕ ಪಂಚಸ್ಲ ಇತ್ತುಂಡು ನಿಖಿಲ್ನ ಫಸ್ಟ್ ರೌಂಡ್ ಈ ಥರ್ಡ್ ರೌಂಡ್ ಇತ್ತಿನ ಬಾರಿ ಶೋಕ್ ಆತು ಮಲ್ದಿನ ನಿಖಿಲ್ ಐ ಥಿಂಕ್ ನಿಖಿಲ್ ಒಂಚೂರು ಕ್ಯಾಶುವಲ್ ದೆತ್ತೊಂದಲ್ಲ ನಿಖಿಲ್ ಕಾಂಪಿಟೇಷನ್ ಸೀರಿಯಸ್ ದೆತ್ತೊಂದು ಇಜ್ಜಾರು ಯು ಮಸ್ಟ್ ಕಾನ್ಸಂಟ್ರೇಟ್ ಆನ್ ಇಂಪ್ರೂವಿಂಗ್ ಎವ್ರಿ ಶೋ ಟು ಇಂಪ್ರೂವ್ ಆನ್ ದ ಪೊಡು ನಿಖಿಲ್ನ ಟ್ಯಾಲೆಂಟ್ ಉಂಟು ನಿಖಿಲ್ನ ಡೈಲಾಗ್ ಡೆಲಿವರಿ ಪೂರ ಉಂಟು ಆ್ಯಕ್ಟಿಂಗ್ಲ ಉಂಟು ಪೂರ ಉಂಟು ಮಾತ್ರ ನಿಖಿಲ್ ಲೇಪಲ್ಲಿ ಮಿತ್ತು ಬಂದುಪ್ಪಡು ನನ್ನ ಮಸ್ತ್ ಮನ್ಪೋಲಿ ಎಡ್ಡೆ ನಿಖಿಲ್ ಒಂಚೂರು ಕಾನ್ಸಂಟ್ರೇಟ್ ಮನ್ಪೋಡು ಕಾಂಪಿಟೇಷನ್ ಇಸ್ ಗೆಟಿಂಗ್ ಟಫರ್ ಮಿತ್ತು ಬರೋಣಲ್ಲ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ಸರ್ ಸೊ ಐಕೆ ರಂಜನ್ ಬಾಯ್ ಒಂಚೂರು ಮುಕ್ಕಾಲ್ ಲಗ್ನಾಗ ತೂದ್ ಕೊಡಿರಿ ಸೊ ಐಕೆ ನಮ್ಮ ವಿಜಯನಾಗ ಒಂಚೂರು ಬೇಜಾರ ಸೊ ಎನಿವೇಸ್ ಎಕ್ಸ್ಪೆಕ್ಟೇಷನ್ ಅಂದ್ರೆ ಅವರ ನಿಖಿಲ್ ಏತ್ ಮಂತಲ್ಲ ಯಾವ್ಜಿ ಅಂಚನೆ ಒಂಚು ವೇಳೆ ನನ್ನ ದುಂಬುದ ರೌಂಡ್ ನಿಖಿಲ್ ಕ್ವಾಲಿಫೈ ಆಂಡ್ ನಾಂಡ ಖಂಡಿತವಾದ ಒಂದು ಎಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ಲೆ ಥ್ಯಾಂಕ್ ಯು ಸೋ ಮಚ್